yeah, the only BALE TELIPAALE. What a comedy. ತುಳುವೆರೆಗೆ ಮಾತರೆಗಳ ನಮಸ್ಕಾರ. ತುಳುನಾಡು ತುಳುವೆರೆಗೆ ತೆಲಿಕೆನ್ ಪಟ್ಟು ನಂಚಿನ ಮಲ್ಲ ವೇದಿಕೆ ಅಂಚನೆ ತುಳುನಾಡದ ಕಲಾವಿದರಿಗೆ ಒಂಜಿ ಬೊಲ್ಪುನು ಕೊರ್ಪು ನಂಚಿನ ಹೊಸ ಬದುಕಿನ ಕೊರ್ಪು ನಂಚಿನ ವೇದಿಕೆ ಕೇನ್ ಪ್ರಾಪರ್ಟೀಸ್ BALE TELIPAALE ಎಸ್ಎಲ್ ಮೂಜೆತ ಈ ಒಂಜಿ ವೇದಿಕೆಗೆ ಆತ್ಮೀಯವಾದ ನಂಚಿನ ಸ್ವಾಗತ ಬೇಕೊಂದಿಲ್ಲ ಈಗೇನು ಮಾತರೆಲ್ಲ ಎದುಕೊನೊಂದಿಲ್ಲ ಖಂಡಿತವಾದ್ಲ ಈ ಒಂಜಿ ಎಸ್ಎಲ್ ಮೂಜಿದಾದ ಉಂಡು BALE TELIPAALE ಎಸ್ಎಲ್ ಜಾಸ್ತಿ ಆಯ್ಲಕ್ಕನೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆಗ್ಬಿಡು ನಿರೀಕ್ಷೆ ಜಾಸ್ತಿ ಆಗ್ಬಿಡು ಆಯ್ತಾ ಒಟ್ಟಿಗೂ ಗೆಂದು ನಂಚಿನ ಇನಾಮದ ಒಂಜಿ ಮೊತ್ತದ ಅದೊಂದು ಅವಲ ಖಂಡಿತವಾದ್ಲ ಜಾಸ್ತಿ ಆವಂದು ಪೋಂದು ಈ ವರ್ಷ 2 ಲಕ್ಷ ರೂಪಾಯಿ ಕಾತೊಂದುಂಡು ಅವು ಖಾಲಿ 4 ರೌಂಡ್ ಪಾಸ್ ಆಡ ಮಾತ್ರ ಅವಲ ಹೊಸ ಬೇರೆಗೆ 4 ರೌಂಡ್ ಪರಬೇರೆ ಪಂಡ ದುಂಬು ಬತ್ತಿನಕ್ಲೆಗೆ ಮೂಜೇ ರೌಂಡ್ ಮೂಜಿ ಪ್ರದರ್ಶನ ಎಡ್ಡೆ ಚಪ್ಪಾಳೆ ಎಡ್ಡೆ ಜಡ್ಜ್ಮೆಂಟ್ ಎಡ್ಡೆ ಕಮೆಂಟ್ ತಿಕ್ಕಣ ನಾಣ ಖಂಡಿತವಾದ 2 ಲಕ್ಷನ ಪದಂ ಪೋಪುನಂಚಿನ ಒಂದು ಅವಕಾಶ ಕರಾವಳಿ ಕರ್ನಾಟಕದ ಒಂದು ಅತ್ಯಂತ ಮಲ್ಲ ಮಟ್ಟದ ಒಂದು ಇನಾಮನ್ ಪರೋಲಿ ಅಂಚನೆ ಈ ಏಕೇನು ಉಂಡು ಮಂತಿರಂಚಿನ ಈ ಲೇಸನ್ ಉಂಡು ಮಂತಿರಂಚಿನ 2 ಜನ ನಮ್ಮೊಟ್ಟುಗುಲ್ಲೇರು ದಟ್ ಇಸ್ ನಾನ್ ಅದರ್ ದ್ಯಾನ್ ಸೂಪರ್ ಸ್ಟಾರ್ ಆಫ್ ತುಳುನಾಡು ದಟ್ ಈಸ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಜೋರಾನ ಚಪ್ಪಾಳೆ ಕೊರ್ಲೆ ಅಂಚನೆ ನಾನು ಎದ್ಕೊಂಡ್ಗ ಅದು ಒಟ್ಟಿಗೂ ನಮ್ಮ ಟಿವಿದ ಗುರುಕಾರಾಯನ ಅಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ ಉಳ್ಳೇರು ಅರೆಗ್ಲ ಜೋರಾಯನ ತಾಟಿ ಕೊರ್ಲೆ ಅರೆಲ್ಲ ಈ ಒಂದು ಲೇಸಿಗೆ ಎದ್ಕೊಂಡ್ಗ ಕೇನ್ ಪ್ರಾಪರ್ಟೀಸ್ BALE TELIPAALE ಎಸ್ಎಲ್ ಮೂಜೆಟ್ 2 ಲಕ್ಷ ಸುರುತ ವಿನ್ನರ್ ನಕ್ಲಿಗೆ ಅಂಚನೆ 2ನೇ ಸ್ಥಾನ ಪಡೆಯುವ ನಕ್ಲಿಗೆ 1 ಲಕ್ಷದ ಇನಾಮು ಕಾತೊಂದುಂಡು ಅಂಚನೆ ನಮ್ಮ ಟಿವಿಡ್ ಈ ಒಂದು ಕಾರ್ಯಕ್ರಮ ನಿರ್ಮಾತ ತೂದು ತೆಲ್ತದು ಬಂಜಿ ಬೇನೆ ಮಲ್ತದು ಖುಷಿಯಾದ ನಿಖಿಲ್ನ ಪರವಾದ ದಾದಲ್ಲ ಇನಾಮ ಕೊರೋಡು ನಾಳ ಖಂಡಿತವಾದ್ಲ ನಿಖಿಲ್ನ ಈ ವೇದಿಕೆ ಬರ್ಪಣಂಚಿನ ಕಲಾವಿದರಿಗೆ ನಿಖಿಲ್ನ ಪರವಾದ ಇನಾಮನು ಕೊರೋಲಿ ಖಂಡಿತವಾದ್ಲ ಕಲಾವಿದರಿಗೆ ಹಿಡಿದು ಮಲ್ಲ ಖುಷಿ ವೇದ ಇಜ್ಜಿ ಅಂಜಾದು ಇತ್ತ ಬರ್ಪುನಂಚಿನ ತೆಲಿಪಾವನಂಚಿನ ಕಲಾವಿದರನ ಬಗ್ಗೆ ಪನ್ನೋಡು ಏಯ ಹಸಾಯ ಈ ಒಂದು ಕಾರ್ಯಕ್ರಮ ವಿನ್ನರ್ ಆಯ್ನಕ್ಲು ಅವಳು ಕಾಸಿನ ಪದಂ ಪೋಯ್ನಕ್ಲು ಮೂಲ 2 ಲಕ್ಷ ಪದಂ ಪೋಪೆರ ಈ ಪ್ರಶ್ನೆಗೆ ಉತ್ತರ ಕೊರೋಡು ಇನ್ನಿತ ಪ್ರದರ್ಶನ ನಮ್ಮ ತೂವಡಾಪುನು ಖಂಡಿತವಾದ್ಲ ಕುಸಾಲ್ ಕಲಾವಿದರು ಕಿನ್ನಿಗೋಳಿ ಬರೋಂದುಲ್ಲೇರು ತೆಲಿಪರ ರೆಡಿ ಆಲೆ ಬಂಜೊಂಚೂರು ಗಟ್ಟಿ ಬದಲ್ನೆ ಬಂಜಿ ಬೇನ ಆರ್ಲೆ ಅವು ಅಂಡ್ ಪ್ಲೀಸ್ ವೆಲ್ಕಮ್ ಕುಸಾಲ್ ಕಿನ್ನಿಗೋಳಿ. ಲವ್ ಒಂದೊಂಜಿ ಲವ್ ಭಯಂಕರ ರಾಗ ಮಾರೆ ಒಂಜಿ ಗುಜ್ಜದ ಮಾಣ ಎತ್ತಿ ಲೆಕ್ಕ ಹೊರ ತಾಗಂಡ ಬಕ್ಕ ಬುಡ್ಪುನೇ ಇಚ್ಚಿ ಪಂಡಿ ಲೆಕ್ಕ ಎನ್ನ ಒಂಜಿ ಲವ್ ಇತ್ತುಂಡು ಒನ್ ಸೈಡ್ ಲವ್ ಯಾನು ಪೊನ್ನಡ ಪಣ್ಣಿ ಎನ್ನನ್ನು ಲವ್ ಮಲ್ಪಾಂಡ ಎಲ್ಲೆ ರೆಸ್ಟೋರೆಂಟ್ ಬನ್ನಗ ಕೆಂಪುದ ಡ್ರೆಸ್ ಪಾಡ್ದು ಬಲಾಂದು ಆಲು ರೆಸ್ಟೋರೆಂಟ್ ಬತ್ತಲು ಆಂಡ ಕಪ್ಪುದ ಡ್ರೆಸ್ ಪಾಡ್ದು ಬತ್ತಲು ಎಂಕ್ ಮಸ್ತ್ ಬೇಜಾರಾಂಡು ಎನ್ನ ತಿಗಲ ಡೊಮ್ಮಾಂಡು ಆಂಡ ವಿಷಯದಾದ ಪಂಡ ಎಂಕುಲ್ ಪಾತೆರ್ದು ಉಪ್ಪುನಾಗ ಟೇಬಲ್ ಇತ್ತಿನ ಪ್ಲೇಟ್ ತಿರ್ತು ಬುರು ಆಲ ಪ್ಲೇಟಿನ ಮೆಲ್ಲ ಗೆಪ್ಪರೆ ಬಗ್ಗಿಯಲು ಅದಾಗ ಎಂಕ ವಿಷಯ ಗೊತ್ತಾಂಡು ದಾದ ಆಲ ನಾನು ಉಲ ಇಡ್ದಲ್ಲ ಮಲ್ಪಲಂದ ಅಂಚ ಅವು ಲವ್ ಪುಸ್ಕಾಂಡು ಐದು ಬೊಕ್ಕೆ ಇತ್ತೆ ಒಂಜಿ ಲವ್ ಆತುಂಡು ಆಂಡ ಪೊಣ್ಣನ ಒಂಜಿ ಕಂಡೀಷನ್ ಅಲೆಗ್ ಅಪ್ಪೆ ಮೆಚ್ಚಿ ಅಂಚ ಒಂಜಿ ಅಪ್ಪೆ ತಿನಾಂಡು ಬೋಡ್ಗೆ ಆಂಡ ದಾದ ಮಲ್ಪುನು ಎಂಕ್ಲ ಅಪ್ಪೆ ಮೆಚ್ಚಿ ಆಂಡ ನಮ್ಮ ಬುಡ್ಪುಜ ಗಾಲ ಮಾಡುವನೆ ಯಾನು ಜಡ್ಡ ಐಡಿಯಾ ಮಲ್ತು ಎನ್ನ ಫ್ರೆಂಡ್ ಪಂಡೆ ಓಲಾಂಡ ಒಂಜಿ ಎಡ್ಡೆ ಪೊಣ್ಣನ ಪತ್ತು ಅಪ್ಪೆ ಮಲ್ತು ಕಡಬುಡುಂದು ಆಯಾವಿನ ಬೇತೆನೆ ಅರ್ಥಗೆ ತೊಂದು ಏನಡ ಪನ್ಪುನು ಅಣ್ಣ ಎಂಕು ದುಂಬೆರ ಅಡ್ಡು ಜೋಕುಲ್ಲ ಅಂದು ಯಾ ಪಂಡೆ ಅಂಚತ್ತು ಮಾರ ಅಂಚತ್ತು ಏರನಂಡ ಆಕ್ಟರ್ ಬೋರ್ಡ್ ಅಪ್ಪೆಗೆ ಪಂಡೆ ಆನು ಅಯ್ಯ ಪಂಡೆ ಪೊಣ್ಣು ತಿಕ್ಕ ಅಂದ ಆಕ್ಟರ್ ಆನಂಡ ವೇಷ ಪಡ್ದು ಕಡಪುಡು ಎಂದು ಆನಂಡ ಮಲ್ಲೆ ಇಜ್ಜಿ ಹೊರ ಕಡಪುಡು ಪಂಡೆ ಎಂಕ ಆರ್ನ ನಂಬರ್ ಕೊರಿಯೆ ಯಾನು ಕಾಲ್ ಮಲ್ತೆ ಮಾರೆ ಕೋಡೇನ ಬಿಸಿ ಮಾರೆ ಫೋನ್ ಆ ಜನತ್ತ ಆಂಡ ಎಂಕ್ ಫ್ರೆಂಡ್ ಪಂಡೆ 10 ಗಂಟೆ ಬರ್ಪೇರಂದಿನಿ ಕಾತೊಂದುಲ್ಲೆ ಅರೇನೆ ಬರ್ರೆ ಓ ಏರ ಬರ್ಪುನ್ ತೋಜುಂಡು ವಾ ಪೊರ್ಲು ಮಾರ್ರೆ ವಾ ಪೊರ್ಲುಯ ವಾ ಪೊರ್ಲುಯ ವಾ ಪೊರ್ಲುಯ ಗೆನ್ನಗ ಪಾಠನ ನಿನ್ನ ಆನಲಿಕೆನ ತಾಸೆ ತೆಂಬೆರೆ ದೊಡ್ಡು ವಾದ್ಯೋದ ಸಬ್ದೋನ
ಅಪ್ಪೆ ಭಯಂಕರ ಉಂಡು ಮಾರೆ. ಏನನ್ನ ಬರಿಯರ ಬಂತಿನ ಏನ ಅಂದಂದ್ರೆ ಯಾನೆ ಯಾನೆ ಹಿರಿಯನ್ ಬರಿಯಾರಿ ಬಂತೀನಿ. ಓ ಈ ಅತ್ತ ಬುಕೇರೆ ಬಾರಿತ ಇಲ್ಲದಾಯನ ಯಾನೆ ಹಿರಿಯನ್ ಬರಿಯಾರಿ ಬಂತೀನಿ. ಯಾನೆ ಮುಕ್ಕುಂದೆ ಯಾನೆ ಬರಿಯಾರಿ ಬಂತೀನಿ. ಓ ಮುಕುಂದೆ ನಿಕ್ ಗೊತ್ತುಂಡ ಓಲುಲ್ಲೆ ಮಗ ಪನ್ ವಾ ದೇವ ಈ ಜನಕ್ಕೆ ಕೆಬಿ ಮುನಿಕೇನು ಜದಾನೆ. ಓ ನಿಕ್ ಬಾಯ್ ಬರ್ಪೂಜ ಸಾರಿ ಮಗ ಬೇಜಾರು ಮಲ್ಪಡ ಯಬ್ಬ ಒಂದು ಕೇಬಲ್ ಕನೆಕ್ಷನ್ ಮಾರ್ರೆ ಒಂದೇನು ದೀದ್ ಮಾತಿರ್ಲಿ ಕರ್ಮ ಇತ್ತಗೇನುಂಡು ಬಗ ಕೇಳಂದೆ ಒಡೆ ಬೋಪುಡು ಹಿರಿಯನ್ ಬರಿಯಾರಿ ಬಂತೀನಿ ಮುಕ್ಕುಂದೆ ಯಾನೆ. ಓ ಮುಕ್ಕು ತಿಂದೆ ಏನ ಮುಕ್ಕು ತಿಂದೆ ಅತ್ತಿಯೇ ಮುಕ್ಕುಂದೆ ಮುಕ್ಕುಂದೆ ಎಂಚಿನ ಲಾವಡ್ ಮಗ ಈ ಬೇಜಾರ್ ಮಲ್ಪಡ ಆ. ಏನನ್ನ ಬರಿಯರ್ ಬಂತೀನಿ ದಾಯಗ್ ತುಲೆ ಹೆಚ್ಚ ವೈಪುನ್ ಬರ್ತಿ ಮೇನ್ ವಿಷಯ ಬರ್ಕ ತುಲೆ ಯಾನೊಂಜಿ ಪೊಣ್ಣನ್ನು ಲವ್ ಮಲ್ತೊಂದುಲ್ಲೆ ಆಲೆಗೆ ಅಪ್ಪೆ ಬೋರ್ಡ್ಗೆ ಮಾಮಿ ಬೋರ್ಡ್ಗೆ ಎನ್ನ ಅಪ್ಪೆ ಎಂಕ ಅಪ್ಪೆ ಇಚ್ಚಿ ಐಕ್ ಈರ್ ಎನ್ನ ಅಪ್ಪೆ ಅದೇ ಆಕ್ಟ್ ಮಲ್ಪೊಡಿತ್ತೆ. ಏತಿನ ಈರೆನ್ನ ಅಪ್ಪೆ ಅದಿತ್ತೆ ಆಕ್ಟ್ ಮಲ್ಪೊಡು ಯಾನಿತ್ತ ಅಪ್ಪೆ ಅದಾಕ್ಟ್ ಮಲ್ಪಡ ಅಂದಂದು ಬಚ್ಚಾವ್ ಕಾಂಡೆ ಕಾಂಡೆ ಬೈದ್ಯರ್ ಚಾಮಣಿ ಚಾಮಣಿ ಬೋರ್ಡ ಇತ್ತೆ ಬೊಚ್ಚಪ್ಪ ಇತ್ತೆ ಬೊಚ್ಚಿ ಏಕಲ್ನ ಬೇಲೆ ಪೂರ ಆವಡ್ ಕೊಂಚ 90 ಕೊರಂಡಯ್ಯ ವಾ ದೇವ 90ಗೆ ಅವು ಪೂರ ಬುಡ್ಲೆ ತುಲೆ ಇತ್ತಿ ಇರ್ನ ಆಕ್ಟಿಂಗ್ ಎಡ್ಡೆ ಅವಡು ಸೂಪರ್ ಆಕ್ಟಿಂಗ್ ಅವಡು ಸೂಪರ್ ಗೊತ್ತಾಣತೆ ಅಲ್ಲಿ ಡೌಟ್ ಯಾವ್ರೆ ಬರ್ಲಿ ಆಕ್ಟಿಂಗ್ ಸೂಪರ್ ಅವಡು. ದಾದ ಮಗ ಯಾನು ಪೊರ್ಲು ತೋಜುವೆನಾ ಯಾನು ಮೇಕಪ್ ಮಲ್ತದ ಇಲ್ಲರ್ದ ಪಿರೈ ಬತ್ತಿನ ಯಾವು ಆ ಬರಿತಿಲ್ಲದ ಜೋಕುಲು ಬತ್ತೀನಿ ಪಾನ್ಪಿನ ತೋಡು ಬಚ್ಚಾವ್ ಅಕುಲು ಸಣ್ಣ ಬಾನ್ ಪೂಜಾರಿ ಮುಂದೇನೋರ ದಿಕ್ಕಲೆ ಕರ್ಮ ಕೇಳುಡ ಕೇಳುಂಡು ಹಾ. ಒಂದೊಂದು ಗಾಡಿ ತಪ್ಪುಂಡಪ್ಪ ಅಯ್ಯೋ ಒಲ್ಲೊಲ್ಲು ಎನ್ನ ಮರ್ಮಲ್ ಹಾಲ್ ನನ್ನ ಬರೋಡಾತಿ ಹಾಲ್ ನನ್ನ ಬರೋಡು ತುಲೆ ಆಲೇನು ಯಾನು ಮಲ್ಲ ಮಲ್ಲ ಬುಡ್ದು ಆಲೇನು ಮಂಗೆ ಮಲ್ದೆ ಈರ್ ಡೂಪ್ಲಿಕೇಟ್ ಅಂತ ಗೊತ್ತೇ ಅವರೇ ಬಲ್ಲಿ ಹಾಲು ಹಿರೇನ್ ತುದು ಕ್ಲೀನ್ LBW ಅವಡು ಯಾನು ಡಬಲ್ ಬೂರೋಡ ಅತ್ತೆ LBW ಅವಡಿಯೇ ಎಂಚಿನ ಅಂಚ ಬಂಡ ಲವ್ ಬಿಫೋರ್ ವೆಡ್ಡಿಂಗ್ ನಂಕ್ ಮಲ್ಲ ಮಲ್ಲ ಬಂಗ್ಲೆ ಉಂಡು ಮಲ್ಲ ಮಲ್ಲ ಗಾಡಿ ಉಂಡು ಬಂದು ಯಾನು ಪಂತೆ ಈರ್ ಅಂದು ಬಾನೋಡು ಸುರುಕು ಹಾ, ಹಾ. ಒಕ್ಕ ಎಂಕ್ ಏತ್ ತೀರುಂಡು ಅತ್ತ ನೆರೋಡು ಹಾವು ಯಾನ್ ತೀರು ಪೋಯ್ನೆಟ್ಟ ನೆರ್ಪೆ ಬೊಕ್ಕ ಈರ್ನ ಪುನಃ ಕ್ಯಾನ್ ತೂಕೊರ್ಪೆ ಆಗ್ರ ತಯ್ಯಡಿ ಕುಂದು ವಿಷಯ ತೆಲಿಪಾವಡುಂದಿರೆಗ್ ಕೋಡೆ ರಾತ್ರಿ ಒಂಜಿ 9 ಗಂಟೆಗ್ ಕಾಲಾಕರ್ ಶುರು ಮಲ್ತಿನಿ 10 ಕೆದೀತೀನಿ ಫೋನು ಓಲಿಯೇ ಈ ಪ್ರಾಯ ಉಳ್ಳ ದಾಯಿಗೆ ಪುಂಡಿ ಬೇಯ್ಪಾವನು ಅವಳ ರಾತ್ರಿ ಇಜ್ಜಿ ಮಗ ಈ ಹೆಂಗ ಫೋನ್ ಮಲ್ದಿನೇ ಇಜ್ಜಿ ಯಾನು ಫೋನ್ ಮಲ್ದೆ 9 ಗಂಟೆ ಶುರು ಮಲ್ತಿನ 10 ಗೆದೀತೀನಿ ಫೋನು ಇಜ್ಜಿ ಮಗ ನಿನ್ನ ಫೋನ್ ಬರ್ಪುಂಡು 1 ಗಂಟೆಗೆ ಯಾನ್ ರಿಸೀವರ್ ಕೆಬೆಕ್ ದೀತನೆ 10 ಮುಟ್ಟ ಕೆಬಿಟ್ ಐತನ ಫೋನ್ ಇಜ್ಜಿ ಅತ್ತೆ ಅವು ರಿಸೀವರ್ ಕೆಬಿಕ್ದಿಂದ ರಿಂಗೋಲ್ತು ಬರ್ಪುನಿಯೇ ಕಾರಣ ಅವು ಪುರ ಸೈಯಾಡು ತುಲೆ ಮಾತಲ ಪೊಣ್ಣನ ಇಲ್ಲ ಪೋಪಿನಿ ಆಂಡ ಇತ್ತೆ ಮೂಲ್ ಚೇಂಜ್ ಫುಲ್ಲು ಪೊಣ್ಣು ಆಣನ ಇಲ್ಲ ಬರ್ಪುನು ಒಯ್ಕಲೊಂಜಿ ಮದ್ಮೆ ಆವಡು ಸಮಾಜನ ಚೇಂಜ್ ಮಲ್ತು ಬಿಡ್ಪೆ ಅಲ್ಲ ಮಗ ಮುಕುತಿಂದ ಸಮಾಜನು ಚೇಂಜ್ ಮಲ್ಪುನ ಬುಡು ಮಗ ಮಹಾತ್ಮೆ ಆಯ್ ಬುಕ್ಕ ನಿಕ್ ಟಿವಿದ ಚಾನಲ್ ಚೇಂಜ್ ಮಲ್ಪರ್ಲ ಒಂದು ಹೌದಾನೆ ರಿಮೋಟ್ ಬುಡದಿನ ಕೈ ಟಿಪ್ಪುಂಡು ಅವು ಪುರ ಸೈಯಾಡು ತೂಲೆ ಇತ್ತೆ ಈರ್ನ ಆಕ್ಟಿಂಗ್ ಡೂಪ್ಲಿಕೇಟ್ ಎಂದು ಗೊತ್ತಾರೆ ಬಲ್ಲಿ ಐಕ್ಕುಂಡತ್ತೆ ಸ್ಟಾರ್ಟಿಂಗ್ ಇರು ಉಲೈಪ್ಪರು ಫಸ್ಟ್ ಯಾನ್ ಅಲ್ಲಿ ಬತ್ತಿ ಕೂಡ್ಲೆ ಯಾನ್ ಆಡ ಒಂಚೂರು ಸೆಟ್ಟಿಂಗ್ ಮಲ್ಪೆ ಒಂಚೂರು ಪಾತಿರುವೆ ಗೊತ್ತಾ ಮಲ್ಲ ಮಲ್ಲ ಒಂಚೂರು ಬಿಡ್ಪೆ ಅವೇ ಯಾನ್ ಅಮ್ಮ ದೇವರೇ ಪಣ್ಣಾಗ ಈರ್ ಪಿತಾಯ್ ಬರೋಡು ಡೈಲಾಗ್ ಬಿಡೋಡು ಎಂಚ ಅಮ್ಮ ದೇವರೇ ಪಣ್ಣಾಗ ಪಿತಾಯ್ ಬರೋಡು ಡೈಲಾಗ್ ಬಿಡೋಡು ಹಾ ಗೊತ್ತಾಣತೆ ಹೌ. ಡೈಲಾಗ್ ದಾದ ಪಂಡ ಎಂಕಿ ಮದ್ಮೆ ಇಷ್ಟ ಇಜ್ಜಿ ಯಾನಿ ಮದ್ಮೆ ಆರ ಬಿಡ್ಪುಜಿ ಎಂಕಿ ಮದ್ಮೆ ಎಷ್ಟ ಐತಿ ಯಾನಿ ಮದ್ಮೆ ಆರ ಬಿಡ್ಪುಜಿ ಕರೆಕ್ಟ್ ಗೊತ್ತಾಣತೆ ಗೊತ್ತಾಳ ಗೊತ್ತಾಣತೆ ತುಲೆ ಐದು ಬೊಕ್ಕ ಈರ್ ಎಂಕ್ ನೇರೋಡು ಆವಲಿ ಮಗ
ಒರ್ಂಬ ತಿಂಗಳು ನಾನು ಬಂದಿಡ್ದಿದ್ದು ಈತ್ ಬಂಗೋಡು ಮಲ್ಲ ಮಲ್ತೆ ಈ ಇಂಚ ಮಲ್ಪುನ ಗುಜ್ಜೆ ಬಂಡೆ ಎಂಕು ಭಾರಿ ಇಷ್ಟ ಉಂಡ ಗುಜ್ಜೆ ಉಂಡ ಓ ತುಳುವೆನಾ ಬರ್ಕೆನಾ ತುಳುವೆ ಅಂಡ ಭಾರಿ ಅಡ್ಡೆ ಆಯ್ತಾ ಪಚ್ಚೂರು ಬುಳ್ಕು ನಿಂಗೊಲ್ಲತ್ತ ಬುಳ್ಕು ಬುಟ್ರೆಲ್ಲ ಹಾಕೊಂಡು ಉಂದೇನೊಂಜುಂಡತೆ ಗುಜ್ಜದ ಮಾನ ತಕ್ಕಲೆ ತುಲೆ ಸರಿಕೆಂಡ್ಲೆ ಅವಲಿ ಮಗ ಈ ಒರ್ಂಬ ತಿಂಗಳು ಬಂಜಿಡ್ದಿದ್ದು ನಾನು ಬಂಗಡು ಮಲ್ಲ ಮಲ್ತೆ ಈ ಇಂಚ ಮಲ್ಪುನ ಗೊತ್ತಾನು ಪಂಪೆ ಗೊತ್ತಾನದೆ ತುಲೆ ಐತೆ ಪ್ರಾಕ್ಟೀಸ್ ಮಲ್ಪರುಂಡು ಈ ಉಲೈ ಪೋಲೆ ಯಾ ನೀರೇನು ಅಮ್ಮ ದೇವರ ಪಣ್ಣಾಗ ಇರು ಪಿದಾಯಿ ಬತ್ತ ಡೈಲಾಗ್ ಬಿಡೋಡು ಗೊತ್ತಾನದೆ ಎಂಚ ಅಮ್ಮ ದೇವರ ಪಣ್ಣಾಗ ಪಿದಾಯಿ ಬತ್ತ ಡೈಲಾಗ್ ಬಿಡೋಡು ಬೇಗ ಆವಡು ಗೊತ್ತಾನದೆ ರೆಡಿಯಾ ರೆಡಿ ಅಮ್ಮ ದೇವರೇ ಹೆಂಗೆ ಬತ್ ಮೆಸ್ಟೇಜ್ ಯಾನಿ ಮತ್ ಮಾರು ಉಂಟು ಒಂದು ದಾದ ರಾಜಧಾನಿ ಎಕ್ಸ್ಪ್ರೆಸ್ ಪೋಪುನು ಅರ್ಥ ಹೊಡಿ ಆಲೆಗ್ಲ ಅರ್ಥ ಹೊಡಿ ಎಂಕಲ ಅರ್ಥ ಹೊಡು ಮೆಲ್ಲನೆ ಪೋಲೆ ಸ್ಲೋಲಿ ಗೊತ್ತಾನದೆ ಅವ ಯಾನಿತ್ತೆ ಲೂಸ್ ಮೋಷನ್ ಬರ್ಪೆ ದೇವ ಲೂಸ್ ಮೋಷನ್ ಹೆಂಗ್ ಕಾಪಣ ಅಂದಿತ್ತೆ ರೆಡಿಯಾ ರೆಡಿ ಅಮ್ಮ ದೇವರೇ ಒಂದು ದಾದ ಮೂಲು ಡಿಯಾ ಒಂದುಂಡ ಈರ್ನ ದಾದ ಕ್ರಾಕ್ರೋಚ್ನ ಸ್ಲೋ ಮೋಷನ ದಾದೆ ಫೀಲಿಂಗ್ಸ್ ಬರೋಡಿಯ ಬೇಜಾರಡು ಪನೋಡು ಉಡಾಲಿಡ್ದು ಗೊತ್ತಾಣತೆ ಉಡಾಲಿಡ್ದು ಬರೋಡು ಉಲ್ಲ ಹಿಡ್ದು ಪೊಲೆ ಬೇಗ ಪೊಲೆ ಅಲ್ಲಿ ಬರ್ಪೋಲ ಅಂದಿತ್ತೆ ರೆಡಿಯಾ ರೆಡಿ ಅಮ್ಮ ದೇವರೇ ಎನ್ನದಾದ ಪುನಮಣಿ ಪೂರ್ತಿ ನಮೂಲು ಅಂಚಲದಾಯ ಬುಲ್ಪರಿ ಬೊಡ್ಸಿ ಬುಲ್ಪುನ್ ಬೊಡ್ಸಿ ಒಂದು ಟೈಪ್ ಆಪ್ ಪೂರ ಮಿಕ್ಸ್ ಉಪ್ಪಾಡು ಬೆರಕೆ ಫಾಸ್ಟ್ಲ ಬಡ್ಸಿ ಸ್ಲೋಲ ಬಡ್ಸಿ ಬುಲ್ಪುನ್ಲ ಬಡ್ಸಿ ಅಲೆ ಗಾಡಿ ಬತ್ತೀನಿ ತುಲೆ ಒಂದು ಚೀಟಿಡ್ ಪೂರ ಉಂಡು ತತ್ತಿಂಡ ಓದು ಪಟ ಪನ್ನೋಡು ಗೊತ್ತಾಗತ್ತೆ ಅಮ್ಮ ದೇವರ ಪಣ್ಣಾಗ ಮಾತ್ರ ಬರೋಡಿರು ಅಮ್ಮ ದೇವರ ಪಣ್ಣಾಗ ಪೊಲೆ ಬೇಗ ಯಾನು ಭಯಂಕರ ಉಲ್ಲೆಯ ಬ್ಯಾಂಗ್ಳೂರ್ ದಾದೆ ಯಾನ್ ದುಬೈ ಬೋದು ಹತ್ತೀನಿ ಸೀದಾ ಅಮ್ಮ ಗೊಂಜಿ ಸೀರೆ ಕನಕ ಅಂದು ಓಲುಂಟು ಯಾವ ರಾತು ನಾನು ಹೀರೆನ್ ತೂದು ಎಂಕ್ ಒಂದು ವಿಷಯ ಬಂದ್ರೆ ಮಾತದು ಕೊಂಡು ಯಾನು ಸಾದಿಡು ಬರ್ನಾಗ ನಿಕ್ಲ ನಾ ಬರಿತೆ ಇಲ್ಲದ ಕಣ್ಣನೆ ಬಿಡದಿನ ವಾ ಗಲಾಟೆ ಈ ಒಂದು ಈ ತೆಟೆ ನರಮನೆ ಅದು ಅವು ದಾದ ಅಂದ್ಬೋದು ತೂವರೈಜೆ ದಾದಾ ಅವು ದಾದ ಅಂದು ತೂವರೈಜ ಅಂದು ಯಾನ್ ಅವಲ್ ಪೋ ದಾಲೆನ್ ತೂಯಿನ ಟೆಲಾಟೆ ಆಯ್ನಿಯಾ ದಾಲೈಜಿ ದಾದ ಗೊತ್ತುಂಡ ಕೋಡೆ ಒಂಜಿ ಪೊಂಜ ಮಾರ ಎಂಕ್ ಈ ಗಲ್ಲಾಗೆ ಕಿಸ್ದು ಕೊರ್ನಿಯ ಕೋಡೆ ಎಂಕ್ ಒಂಜಿ ಪೊಣ್ಣು ಈ ಗಲ್ಲ ಕಿಸ್ದು ಕೊರ್ನಿ ಅಂದು ಅತ್ತಗ ಎಂಕ್ ಒಂಜಿ ಗಾಂಧೀಜಿ ಪಂತಿನ ಪಾತೆರ್ ನೆನಪಾಂಡು ಯಾಂದೆ ಅತ್ತ ನನಂಜಿ ಗಲ್ಲ ತಚ್ಪಾಯೆ ಇಂಚ ತಚ್ಪಾಯಿನಿ ಒಂಚೂರು ಕೈತಲ್ ಬಲೆಗೆ ತಾನೇ ಗಾಂಧೀಜಿ ಪಂತಿನ ನೆಂಪತ್ತನೆ ಅವ ಜೋರುಲ್ಲಲ್ ಮಾರೆ ಈ ರೀತಿ ಅದೇ ನಾನು ಮೋಕೆ ಮಾಡ್ತೀನಿ ಯಾ ಮೋಕೆ ಮಲ್ಪೆ ನಾನು ಏತು ಮೋಕೆ ಮಲ್ಪಾರಿ ಯಾನ್ ನಿನ್ನ ಕಟ್ಟ ಮೋಕೆ ಮಲ್ಪೆ ಅನ್ನೇ ಸೋ ಸ್ವೀಟ್ ಕರ್ಮ ಕಟ್ಟದುನ್ನ ಅಣ್ಣತಿ ಅರ್ಥ ನೆಲ ಕೊಡಿ ಕಾಲೇಜ್ ಮೋಕೆ ಅನ್ನೇ ಅಂದು ಪನ್ನೆ ಲೆಕ್ಕ ದಾದ ಗೊತ್ತುಂಡೆ ಎಂಗೀರಡ ಪಂಡ್ರೆ ನೆಮ್ಮದ ಪೋಂಡು ದಾದಾ ಈರ್ನ ಪಪ್ಪನ ವಿಷಯದಲ್ಲ ಪಂತಿನಿ ಇಜ್ಜಿ ಪಪ್ಪನ ದಾದ ಪಂಪುನಿಯ ಎನ್ನ ಪಪ್ಪ ಒಂಜಿ ಭಯಂಕರ ಜನಯ ಭಯಂಕರ ಸಮಾಜ ಸೇವೆ ಮಲ್ಪುನಾರು ಎನ್ನ ಮಾಮು ಆತ ಮಲ್ಲ ಸಮಾಜ ಸೇವೆಕೆನೆ ತುಲ ಒಂಜಿನ ನಿಜವಾದ ನಡತಿನ ಘಟನೆ ಪನ್ಪೆನಿಕ್ ಒಂಜಿ ದಿನ ಎನ್ನ ಪಪ್ಪ ಕಾಂಡೆ ಪುಲ್ಯ ಕಾಂಡೆ ಜಾಗಿಂಗ್ ಪೋಂದಿತ್ತೇರು ಅಂದೆ ಅಂದು ಜಾಗಿಂಗ್ ಪೋಂದಿತ್ತೇರು ಜಾಗಿಂಗ್ ಪೋದು ಪಿರ ಬನ್ನಾಗ ದಾದ ಪನ್ಪುನು
ಒಂಜಿ ಇಲ್ಲಡು ಪುಲ್ಲೆ ಕಾಂಡೆ ಕಾಂಡನೆ ಪಾರ್ದು ಬುಡೆದಿಗೆ ಸಾರಿಟ್ಟೆ ಹಾಕೊಂದುಲ್ಲೆ ఆయన చర్పియే బకదాదాండియే దాదాపునియా ఎన్న అమ్మేరే గవేన్ తూదు పిత్త ఫుల్ నెత్తిగేరండు అందే ఆరు పోదు సీదా ఆడ పండేరు దాదా పండేరు నడే నిన్న మారడు మీస ఎత్తునా ఈ ಒಂಜಿ ಆಣವಾಗಿ ಆಂಡ ಆ ಪೊಣ್ಣು ಬಾಲೆಗ ಕೊಡ್ಸಿ ಈ ಎಂಕಾಕು ಬಂಡೇರು ಅಂದೆ ಬಕದಾದಾಂಡಿಯೇ ಬಕದಾದಾಪುನ ಆರ್ಲ ಬಾಡಿಯರು ಮೇರ್ಲ ಬಾಡಿಯರು ಆರ್ಲ ಬಾಡಿಯರು ಮೇರ್ಲ ಬಾಡಿಯರು దాదా పాడియే ఆరు సారిటే పెట్టు వాడియరు అంజనేన మామూల సరిట్టే పాడుదు పేరు అందార్ల బాడియరు దాదా పాడియే బొబ్బె బాడియరు అమ్మా దేవరా పెరుగుడే పెరుగుడే పెరుగు దాదా దాదే గడిపర బర్పుని అవు బల్తునా అంది అందే అంజ తువారే బొండ ఎన్న మెల్లాల కమ్యాత్ ఆర్ వల్ల ఇంజనీర్ అవే అంద భయంకర ಆನೊಂದು ನಡತಿನ ನಿಜ ಸಂಗತಿ ಬಂದ್ಬೆ ತೂಲೆ ಎಂಗ್ಲೆ ನಾ ಬರಿತೆ ಇಲ್ಲದಾಗ್ಲೆನಾ ಪೈಪ್ ಪುಡಾದು ನೀರು ಬಸ ಬಸ ರಟ್ಟೊಂದಿತ್ತಂಗೆ ಅಂದ ಅಂದ ಪೂರ ಜನ ಒಟ್ಟಾಯರು ದಾದ ಮಲ್ತಂಡಲ್ಲ ನೀರು ಉಂತಿಜಿ ಈ ವಿಷಯನ ಪಪ್ಪನ ಕಿಬಿಗೆ ಬೋರ್ದು ಪಪ್ಪ ಅಡೆಗೆ ಬತ್ತೇರು ಬಟ್ಟಿ ಕಂತೇರು ಕಂಕನೆ ಬಾಡೇರು ನೀರು ಸ್ಟಾಪ್ ಅವೆಂಚ ಬಟ್ಟಿಗೆ ಅಂಕನೆ ಪಾಡಿನಟ್ಟು ನೀರೆಂಚ ಸ್ಟಾಪ್ ಆಯ್ನ ಇರೆ ಗೊತ್ತಾಯ್ಜಿ ಗೊತ್ತಾಯ್ಜಿ ಅವಳು ಇತ್ತಿನಗ್ಲೆಗೆ ಎಂಚಲ ಗೊತ್ತಾಯ್ಜಿ ಎನ್ನ ಅಮ್ಮೆರೆ ಕೈರ್ ತುಂಬು ಗೊತ್ತಾಯ್ಜಿ ಈರೆಗ್ಲ ಗೊತ್ತಾಯ್ಜಿ ಹೆಚ್ಚು ಗೊತ್ತಾಯ್ಜಿ ಅವು ಟಾಂಗಿದ ನೀರು ಮುಗಿನಿಯೇ ಏನ ಕಾರ್ಮೆ ನಿನ್ನ ಪನ್ನಲೆಕ್ಕ ಯಾನಿತ್ತೆ ಬೈದಿನಿ ಅಮ್ಮಂತು ವರತೆ ಅಮ್ಮ ಒಲ್ಲೆರಿ ಎನ್ನ ಅಮ್ಮ ಉಂಡತ್ತ ಇತ್ತೆ ಪ್ರಾಯ ಅಂಡು ಆಂಡಲ ಉಲೈ ಬೇಲೆ ಮಲ್ತೊಂದು ಉಪ್ಪೇರು ದಾದ ಆಂಡಲ ಅಂದೆ ಅಂದೆ ಎನ್ನ ಅಮ್ಮ ಉಂಡತ್ತ ಒಂಜಿ ದೇವರೆತ್ತಿ ಲೆಕ್ಕ ಅಮ್ಮ ದೇವರೇ ಅಂದೆ ಅಂದೆ ಈರು ಅಮ್ಮನ್ ದೇವರಂದು ದಾಯ ಪನ್ಪುನು ಬಕ ಪ್ರಪಂಚ ಉಡಿತಿನ ದೇವರ ಏರಿಯಾ ಅಮ್ಮ ಅತ್ತಯ್ಯ ಅವಂದು. ಅಮ್ಮ ದೇವರೇ ಅಮ್ಮ ದೇವರೇ ಅಮ್ಮ ದೇವರೇ ಮೆಷಿನ್ ಮಣಿ ತಾತದ ನಂದು ಉಂತದ ಬತ್ತೆ ಬತ್ತೆ ಆವಿಯೇ ಇರುಡೆ ಪೋಯಿನಿಯೇ ಸೀಸಿ ಅಮ್ಮ ದೇವರೇ ಹೆಂಕಿ ಮತ್ ಬೆಸ್ಟ್ ಐತಿ ಯಾನಿ ಮತ್ ಮಾರ್ ಬಿಡ್ಪುಜಿ ಆ ಒಲಿ ಮಗಾಯಿ ವರ್ಮ ವರ್ಷ ಬಂದಿಡಿದು ಟಾಂಕಿ ನಾಯಿ ಅಲೆ ವರ್ಮ ವರ್ಷಕ್ಕೆ ವರ್ಮ ತಿಂಗಳು ವರ್ಮ ವರ್ಷದಿಂದ ಬಣ್ಣ ಡಮ ಪುಡಾದವು ಡೈಲಾಗ್ ಚೀಟಿ ತುಲೆ ಒಂಜಕ್ಕೆಲ್ಲ ಸಕ್ಕರೆ ಅರ್ಧ ಪೊದ್ದೋಲು ಅರ್ಧ ಬೆಲ್ಲ ಒಂಜಿ ತಾರೈ ಮಾಮಿ ದಾನ ಮಾಮಿ ಪೂಜೆ ಮನೆ ಉಂಡ ಇಚ್ಚನ ಪೂಜೆ ಆಪುಂಡ ಅಂದೆ ಅಲೆ ಚೀಟಿ ಚೇಂಜ್ ಆಗ್ತಿಂದು ಇರ್ನ ಅವತ್ತು ಒಂದು ಅವರೇ ಚಂದ ಚೀಟಿ ದಾದಾಂಡಿ ದಾಲಿ ಪೂಜೆ ತಗೊಂಡು ಡಿಸೈಡ್ ಮಲ್ಪು ಅಂಚನೆ ಎನ್ನ ಮಗೆ ನಿಕ್ಕ ಇಷ್ಟ ಆಯನಾ ಅಂದ ಮಾಮಿ ಈರ್ನ ಮಗೆ ಎಂಕ್ ಮಸ್ತ್ ಇಷ್ಟ ಈರ ಆರೇನೆ ನನ್ ಮದ್ವೆ ಮಲ್ತು ಕೊರಿಯರಾಂಡ ಯಾರ್ನ ಈರನ ಅಪ್ಪೆ ಲೆಕ್ಕ ತೂಗುವೆ ಮಮ್ಮಿ ಅಯ್ಯೋ ಎನ್ನ ಬಂಗಾರು ಬಾಲೆ ಏ ಬಂಗಾರ ಎನ್ನ ಇಂಚಿ ಬಾಲೆ ಮಗ ನಿನ್ನ ಮನಸ್ಸು ಎಂಕ ಮಸ್ತ್ ಇಷ್ಟ ಅಂಡು ಎನ್ನ ಪೂರ ಆಸ್ತಿನ ನಿಕ್ಕೇ ಬರೆದು ಕೊರ್ಪೆ ಮಗ ಯಾರನ್ನ ಅಮ್ಮ ಯಾರನ್ನ ಆಸ್ತಿ ಮಾರ್ರೆ ಅನ್ನ ಮಾಮಿ ಅಂಚನ ಲಾಯರ್ ಎಪ್ಪಗೈಲೆತ್ತು ಬರ್ಪುನು ಎಪ್ಪಗೈ ಬಾಂಡ್ ಪೇಪರ್ ರೆಡಿ ಮಲ್ಪುನು ಅವು ಇತ್ತೆ ಬೊಡ್ಚಿ ಮಗ ಯಾನು ಸಯ್ಯರ ನಗ ತೂಕ ಅನ್ನ ಮಾಮಿ ಅಂಚನ ಇರು ಸೈಪುನೆ ಎಪ್ಪಗಯೇ ಮೋಲು ಯಾನು ಸಯ್ಯರನೆ ಕಾತೊಂದುಲ್ಲಲತ್ತ ಇಜ್ಜೆ ಮಾಮಿ ಯಾನು ಕುಸಲ ಮಲ್ದಿನಿಯೇ ಕುಸಾಲ ಯಾನ್ಲ ಕುಸಾಲೆ ಮಲ್ದಿನಿ ಪಡ್ಲೆಕ ಇತ್ತೆ ಜಾಸ್ತಿ ಪೊರ್ತು ಮಲ್ಪುನ ಬೊರ್ಚಿ ಒಂಜಿ ಎಡ್ಡೆ ಮುಹೂರ್ತ ತೂದು ನಿಕ್ಲೆ ಇರುವೆರೆಗಳ ಯಾನು ಮದ್ಮೆ ಮಲ್ಪುವೆ ಅಮ್ಮ ದೇವರೇ ಪೂರ ಸಾಮಾಂಡ್ ಆನ ಎಂಕಿ ಮದ್ಮೆ ಇಷ್ಟ ಐತಿ ಯಾನಿ ಮದ್ಮೆ ಆಪುಜಿ ಅಲೋ ಡಾರ್ಲಿಂಗ್ ಅವು ಆರ್ನ ಡೈಲಾಗ್ ನಿನ್ನ ಹತ್ತು ವರ ಉಂತಲೆ ಇರ್ನ ನಾಟಕನು ಈರೊಂದು ಅನಾತೆ ಬಂದು ಎಂಕು ದುಂಬೆ ಗೊತ್ತಿತ್ತು ಆಡ ಇರು ಇತ್ತೆ ಬಂದ್ಬಾರು ಬಕ್ಕ ಬಂದ್ಬಾರಂದು ಕಾತುಂದಿತ್ತೆ ಕಡೆಕಲ ಇರು ಪಂತುಜರು ಅನಾಥ ಆಂಡ ದಾದಾಂಡು ಎಡ್ಡೆ ಮತ್ತು ಬೆಂದಂಡ ಎಡ್ಡೆ ಜೀವನಗೆ ಪರೆ ಆಪುಜ ಪೊನ್ನಡ ಎಡ್ಡೆ ಐಶ್ವರ್ಯ ಆಸ್ತಿ ಉಂಡೊಂದು ಸುಳ್ಳು ಬಂದು ಮದ್ನಾರೆ ತೂಪರ ಬಕ್ಕ ಈರೊಂದು ವಾ ಜನಯೇ ದುಡ್ಡುಗೋಸ್ಕರ ವಾ ಆಕ್ಟಿಂಗ್ ಮಲ್ಪರಲ್ಲ ರೆಡಿ ಅತೆ ನಿಕ್ಲೆ ನಂಜಿ ನಡೆದ ಧರ್ಮನೆ ಪೂರ ಜನರ್ತ ಜೀವನ ಹಾಳಾದ್ ಬೋಪುನು ಗೆಪ್ಪುನೇ ಇರೋ ತೋಪನನು
ಅಪ್ಪಂಡ ಈ ನನ್ನ ಮದ್ಮೆ ಆಪುಜನ ಆಪುಜಿಂದ ದಾಲ ಇಜ್ಜಿ ಎಪ್ಪಗ ಈರ್ನ ಜೀವನಡು ಈರ್ ದುಂಬು ಬರ್ಪಾರ ಈರ್ನ ಕಾರಡು ಎಪ್ಪಗ ಈರು ಉಂತ್ವರ ಅಪಗ ನೀರನ ಮದ್ಮೆ ಆಪೆ ಅದನಟ್ಟ ಈರೆಗೇ ಕಾಪುವೆ ಏ ಈ ಟೆನ್ಷನ್ ಮಲ್ಪುಡ್ಚಿ ಮಾರ ಅತ್ ಎಂಕೊಂಜಿ ಕನ್ಫ್ಯೂಷನ್ ಉಂಡು ದಾದ ಅಲೆಕ ಯಾನು ಅಂಜೋ ಒಂದು ಎಂಚ ಗೊತ್ತಾಯಿನಿ ಗೊತ್ತಾಯ್ಜ ಇಜ್ಜಿ. ಅತ್ತ ಮಾರ ಪೂರ ವೇಷ ಸಮಗಟ್ಟು ಪಾರ್ದು ಬಾಯ್ತ ಒಂಜಿ ಕಿಸೆಟ್ 4 ಚಿಲ್ಲರಿಯಾರೆ ಆತಜ Priya, when you entered, you look like a heroine. Panna Dummuda Kala heroine and Padya Pandu enter upon. In dressed lunch, but you were looking very nice. Thank you, and that sir. song was suiting you also. ಥ್ಯಾಂಕ್ ಯು ಸರ್ ಪಲ್ಲೆ ಏಸ ಆಗ್ಲ ಬಲೆ ತಿಳಿಪಾಲೆ ಆಗ್ಲ ದಾದ ವ್ಯತ್ಯಾಸ ಉಂಡು ಬಂದ್ಬರ್ನಿ TELIPAALE I know Priyal only Bale TELIPAALE What a comedy ಬಾರಿ ಶೋಕದ ಒಂಜಿ ಪ್ರದರ್ಶನ ತೂದಾಂಡು ಒಂಜಿ ಒರಿಜಿನಲ್ ಲೇಡಿ ಅಂಡ್ ಒಂಜಿ ಡೂಪ್ಲಿಕೇಟ್ ಲೇಡಿನ ದಿವೊಂದು ಬಾರಿ ಶೋಕದ ಒಂಜಿ ತಿಳಿಪಾವನಂಚಿನ ಪ್ರಯತ್ನ ಮಾತ ಮಲ್ತೇರೆ ಅಂಡ್ ಇರ್ನ ಮೆಸೇಜ್ ಮಾತ ಕೇಂದ್ರ ಬಾರಿ ಟಚ್ ಅಂಡ್ ಹಾರ್ಟ್ಗೆ ಅಂಡ್ ಇರ್ನ ಪೊಲಪ್ ಗೊರ್ಲಿ ಇನ್ನ ಪುದರ್ ಎನ್ನ ಬುದರ್ ಪ್ರಿಯರಿ ನಡಿ ಸೊಜಾ ಕಿನ್ನಿಗೋಳಿ ಇರ್ನನೇದೆ ಓಕೆ ಇರ್ನ ಪುದರ್ ರಾಯ್ಸ್ಟನ್ ಕಿರಣ್ ಡಿಸೂಸ ಬಲ್ಕುಂಚೆ ಇರ್ನ ಪುದರ್ ಎನ್ನ ಪುತ್ರ ವಿಲ್ಫ್ರೆಡ್ ಕಿನ್ನಿಗೋಳಿ ಓಕೆ ಸುರುಕಾದಕ್ಕೆ ಹೆಂಗೆ ಇಂಚಾನ್ ಬಂದು ಅಂಡ್ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ Kiran, I wouldn't say this is a above average act. Maybe because you are the winner of Yeya Hasya and Shirur, we were expecting much better from you. Yeah. But it was entertaining throughout jokes ittane. Okay. One after the other, and especially Nikla Mujja Nakla acting was good, very good, very good. ಥ್ಯಾಂಕ್ ಯು ಸೊ ಮಚ್ ಸರ್ But real that ಈ ಬಲೆ ತೆಲಿಪಾಲೆ ಬೋಡಿದಿನ ಪಂಚಸ್ ಸೇಮ್ ಥಿಂಗ್ ನಾವು ನಮ್ಮ ಬೂರ್ದು ತೆಲ್ಪುನಂಚಿನ ಪಂಚಸ್ ನೋಡ್ದೆ ಇಟ್ ವಾಸ್ ಆನ್ ಆವ್ರೇಜ್ ಆರ್ ಅಬವ್ ಆವ್ರೇಜ್ ಇಟ್ ವಾಸ್ ಅಬವ್ ಆವ್ರೇಜ್ ಎಂದೇ ಪನಲ್ಲಿ ಇಟ್ ವಾಸ್ ಅಬವ್ ಆವ್ರೇಜ್ ಬಟ್ ಯು ನೀಡ್ ಟು ಪುಟ್ ಎ ಲಾಟ್ ಆಫ್ ಮೋರ್ ಜೋಕ್ಸ್ ನೆಟ್ ಜೋಕ್ಸ್ ಎಲ್ಲಿಯೇ ಜೋಕ್ಸ್ ಇತ್ತೀನಿ ಮಲ ಜೋಕ್ಸ್ ಬರ್ತಿಚ್ಚಿ ಓಕೆ ಸರ್ I think you know the trick of this Bale TELIPAALE, and I think next round we'll expect much better from you. ಶೂರ್ ಸರ್ ಶ್ಯೂರ್ ಸರ್ All the best. Thank All you the so best. much. ಥ್ಯಾಂಕ್ ಯು ಸರ್ ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರ್ Namaskar. ನಮಸ್ಕಾರ ನಮಸ್ತೆ ಸರ್ ಸರ್ Priya, when you entered, you look like a heroine. Panna Dummuda Kala heroine and Padya Pandu enter upon. In dressed lunch, but you were looking very nice. Thank you, and that sir. song was suiting you also. ಥ್ಯಾಂಕ್ ಯು ಸರ್ I forgot Austin ate. ರಾಯ್ಸ್ಟನ್ ಕಿರಣ್ Austin, okay. Judges ಆಗ್ಲಿ ನಂಗೆ ಜಡ್ಜಸ್ ಆಗಲಿ ಒಂದು ಜಡ್ಜ್ ನಂಬರ್ ಮಸ್ತ್ ಬಂಗಪ್ಪ ಪನ್ನ ಈರ್ನ ನಮ್ಮ ಮೈಂಡೆಡ್ ಬ್ಯಾಕ್ಗ್ರೌಂಡ್ ಇನ್ ದ ಆ್ಯಂಡ್ ಯಾ ಸೊ ಯು ದ ಫಸ್ಟ್ ಒನ್ ಕರೆಕ್ಟ್ ಎಸ್ ಆ್ಯಂಡ್ ಸೊ ವಿ ಆಲ್ವೇಸ್ ಎಕ್ಸ್ಪೆಕ್ಟ್ ಅ ಲಾಟ್ ಫ್ರಮ್ ಯು Yeah. ಬಟ್ ಅಂಚದು ಮೈಂಡೆಡ್ ಒಂಚೂರು ತಿರ್ಗೊಂದು ಒಂದು ಸರಿಜಿಂದು ಓಕೆ ಸರ್ ಬಟ್ ಬಿದ್ದಲೆಕ್ ಸರಿ ಅವನ್ನ ಲೆಕ್ಕ ದೇವರ್ ಲಾಟ್ ಆಫ್ ಪಂಚಸ್ ಬಟ್ ನಿಕಲ್ ನಮ್ಮ ಒಂದು ಎಕ್ಸ್ಪೆಕ್ಟ್ ಮನ್ಪ ಓಕೆ ಸರ್ ದಟ್ ಯು ಡೂ ಬೆಟರ್ ಯುಲ್ ಡೂ ಬೆಟರ್ ಕರ್ಕೆ ಅವು ಒಂದು ಇತ್ತು ಚಾತ ಸೊ ಐ ಥಿಂಕ್ ಇಟ್ಸ್ ಓಕೆ ಫಾರ್ ಅ ಸೆಕೆಂಡ್ ರೌಂಡ್ ಮಾತ್ರ ಓಕೆ ತನ್ ಓಕೆ ಸರ್ very average act for a second round. So we expect better from you. ಓಕೆ ಸರ್ Punches were there, very small. Shots was one. Punches were there. Regular ponditun. I think you must do better because you have standard poi baka tirtupura valli. ಓಕೆ ಸರ್ Write the script properly. ಓಕೆ ಸರ್ Acting na pura nikal na pura undo. ಓಕೆ ಸರ್ Aikala oka mother na unchuru role ಹೆಂಗ್ ಸರಿ ಆಚಂಗ ಇದು ಅನ್ಕಂಫರ್ಟೇಬಲ್ ರೋಲ್ ಅವು ನಿಕಲ್ ಆಕ್ಟಿಂಗ್ ಸೂಟ್ ಆಚಂಗ ಲೆಕ್ಕ ದ ಆಕ್ಟಿಂಗ್ ಆಫ್ ದಟ್ ಜೆಂಟಲ್ಮನ್ ಸೊ ಎನಿವೇ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಖಂಡಿತವಲ್ಲ ಎ ಎಸ್ ಆದ ವಿನ್ನರ್ ಬಂಡಿ ಬಕ್ಕ ಒಂಚೂರು ನಿರೀಕ್ಷೆ ಜಾಸ್ತಿ ಉಪ್ಪುಣು ಅಂಚನಗ ತೃಪ್ತಿ ಒಂಚೂರು ಕಮ್ಮಿ ಆಗುಣು ಪಲ್ಲೆ ಎ ಎಸ್ ಆಗ್ಲ ಬಲೆ ತಿಳಿಪಾಲೆ ಆಗ್ಲ ದಾದ ವ್ಯತ್ಯಾಸ ಉಂಡು ಬಂದ್ಬರ್ನಿ ಅಂತೆ ಕಾಂಪಿಟೇಷನ್ ಮಸ್ತ್ ಟಫ್ ಉಂಡು ಕಾಂಪಿಟೇಷನ್ ಟಫ್ ಉಂಟು ಎಸ್ ಅವೇ ಬನ್ನಿ ಇರಲ್ಲ ಕಾಂಪಿಟೇಷನ್ ಆಫ್ ಉಂಡು ಓಕೆ ಸೊ ನಾನು ತುಂಬ competition- Royston, one more, the flow, nikla flow to nadu gap baronettan. Once you finish a dialogue, ಓಕೆ ಸರ್ the next dialogue there was a small gap. ಓಕೆ ಓಕೆ So even if there's a only arda second ಜಾಸ್ತಿ ಗ್ಯಾಪ್ ಇದ್ದಿ ಕೂಡಲೇ ಒಂಜಿ ಗ್ಯಾಪ್ ಲೆಕ್ಕ ಕಂಟಿನ್ಯೂಟಿ ಕಟ್ಟಾಯಿ ಲೆಕ್ಕ ಬರ್ಬೋದು. ಓಕೆ ಸರ್ That has happened 3 or 4 times in yours. ಓಕೆ ಬಾರಿ ಅಟ್ಟ ಕಮೆಂಟ್ ತಿಗನ್ ನಿಗ್ಲೆಗೆ ನನ್ನ ದುಂಬುಗು ನನಾತ್ ಸುಧಾರು ನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಖಂಡಿತವಾದ ಕೊರೋಡ್ ನಿಗ್ಲೆ ಆ್ಯಂಡ್ ಆಕೇರಿದ ಒಂಜಿ ಪ್ರಶ್ನೆ ಪ್ರಿಯಾಂಕಾ ಚೋಪ್ಡಾನ್ ಒಂಜಿ ಕಾಲಡ್ ಈ ಸೆವೆಂತಿಗೆ ಮತ್ತೆ ಆಯ್ತು ಒಮ್ಮೆ ಇದರಲ್ಲಿ ಕಮೆಂಟ್ ತಿಕ್ಕೊಂಡು ನಿಂಚ
ಮಲ್ಲಿಗೆ ಮಸ್ತ್ ಕಾಸ್ಟ್ಲಿ ಅಂತ ಚೀಪ್ ಹುಡುಗಿಕ್ತೀನಿ. ಓಕೆ ಮಲ್ಲ 2 ಲಕ್ಷ ಉಂಟು ಟೆನ್ಷನ್ ಅನ್ಬಚ್ಚಿ. ಥ್ಯಾಂಕ್ ಯು ಸೊ ಮಚ್ ಸೊಲ್ಮೇಲು. ಥ್ಯಾಂಕ್ ಯು. ಇಡೀ ಬತ್ತದ ಗಂಟ ಅರ್ಧ ಕರೀನು ಬಚ್ಚಿನ ತೇಲ್ತದ ಬಚ್ಚಿನ ಖಂಡಿತವಾದ್ಲ ಈ ವೇದಿಕೆ ಅಂಚಿನವು ತೆಲಿಕೆನು ಪಟ್ಟುನಂಚಿನ ವೇದಿಕೆ ಕಲಾವಿದರಿಗೆ ಒಂಜಿ ಬದುಕು ಗೋರ್ಪುನಂಚಿನ ವೇದಿಕೆ ಇನಿತೆ ಒಂಜಿ ಸಂಜಿಕೆನು ಮುಗಿಪುನಂಚಿನ ಮುಗಿಪುನಂಚಿನ ಪೊರ್ತುಡು ಪನ್ಪುನಂಚಿನ ಪಾತ್ರದಾದ ಪಂಡಿನ ನಾಡ ನಮಕ್ ಸಹಕಾರ ಕೊರ್ನಕ್ಲೆಗ್ ಸೊಲ್ಮೆ ಸಂದಾವನಂಚಿನ ಪೊರ್ತು ಖೇನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲಾ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಜನೆ ಕುಡ್ಲಡಿ ತಿನ್ನಕ್ಲೆ ಒಂಜಿ ವೇಳೆ 14 ಲಕ್ಷಗ್ ಇಲ್ಲಿ ಬೋರ್ಡು ಪನ್ಪುನಂಚಿನ ಕನ್ನಡದ ನೈತನಾಡ ಐನಾದ ಬೇಗ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮೇಕ್ಲನ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ 14 ಲಕ್ಷಗ್ ನಿಕ್ಲ ಇಲ್ಲಿ ರೆಡಿ ಆದ ಕಾತೊಂದುಪ್ಪುಡು. ಸೊ ಇನ್ನಿದ ಒಂಜಿ ಸಂಜಿಕೆಯನ್ನು ಮುಗಿತೊಂದುಲ್ಲ ಖಂಡಿತ ನನ್ನ ದುಂಬದ ಸಂಜಿಕೆ ಕುಡದಿಗ್ಗ ಕುಡಾದು ತೆಲ್ಪುಗ ಈ ಎರಡು ಮಾತ್ರ ಮದ ಪಡಾಡೆ ಮುಟ್ಟ ತೆಲ್ತೊಂದುಪ್ಲೆ. ನಮಸ್ಕಾರ. ಬಲೆ ತಲಿಪಾಲೆ. ವಾಟ್ ಕಾಮಿಡಿ.